ದಯಮಲ್ತ್ ಮಾತೆರ್ಲ ಬಲೆ ಇಂಚಿನಲ್ಪ ನಮ್ಮ ನನ್ನ ಓಡಿ ಬರ್ಪುನಿ ಕತ್ತಲೆ ಒಂದ್ ಬತ್ತುಂಡು ಕಲಾವಿದೆರಡು ಒಂಜಿ ಮಾತೆರಡಲ ಪನ್ಪುಂಡು ನನ್ನ ಬರ್ಪೇರು ಸಲ್ಲ ಬಲೆ ಮಾರೆ. ಅತ್ ನಾಲೆ ಬಲೆ. ತೂಡಲ ಬಲೆ. ದಾಯೆ ದಾಯೆ ಬರ್ಪ ಬರ್ಪ ಪನ್ಪರ್ 325 ದಿನೊಟ್ಟು ಒಂಜಿ ದಿನ ಒಂಜಿ ಉಪಯೋಗ ಮಲ್ತೊಂಡ್ರೆ ತಾನೆ ಏರಿಗೆ ಪನ್ಪುಂಡು. ಅಂಚಮಂಡ್ರಲ್ಲಿ ದಿನಸ ಈ ಬೈದ ಯಾನ ಬೈದೆ ನಾನದಕ್ಕೂ ಬರೋಡು. ಬರ್ರಿ ಬರ್ರಿ. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ the ದಶಮಾನೋತ್ಸವ ಕಾರ್ಯಕ್ರಮ, ಪಟ್ಲ ಸಂಭ್ರಮದ ದಶಮಾನೋತ್ಸವ ಕಾರ್ಯಕ್ರಮ. ನಮ್ಮೊಟ್ಟಿಗೂ ಯಕ್ಷಗಾನ ಕ್ಷೇತ್ರದ ಹಾಸ್ಯ ದಿಗ್ಗಜರೇ ದಿನೇಶ್ ಕೋಡಪದ ಬೊಕ ದಿನೇಶ್ ರೈ ಕಡಬ ರಡ್ ಜನ ಉಲ್ಲೆರ್. ರಡ್ ಜನಕ್ಲ ಸ್ವಾಗತ, ನಮಸ್ಕಾರ. ನಮಸ್ಕಾರ. ಈ ಒಂಜಿ ಪಟ್ಲ ಸಂಭ್ರಮ ಕಾರ್ಯಕ್ರಮಕ್ಕೆ ಪನ್ಪುನಂಡ ಇತ್ತ 10 ವರ್ಷದ ಕಾರ್ಯಕ್ರಮ ನಡತೊಂದು ಐತ ಬಗ್ಗೆ ರಡ್ಡು ಪಾತ್ರ. ನಮ್ಮ ಹಿಂದೂ ಧರ್ಮದ ಪ್ರಕಾರ, ನಮ್ಮ ಸಂಸ್ಕೃತಿದ ಪ್ರಕಾರ ಹಿಂದುಲೆಗ್ ಪರ್ಬೊಲು ಪಂಡ ಒಂಜಿ ಅಷ್ಟಮಿ, ನವರಾತ್ರಿ, ದೀಪಾವಳಿ ಇಂಚ ಕೆಲವು ಪರ್ಬೊಲು ಉಂಡು. ಐಟ್ ಕಲಾವಿದರಿಗೆ ಒಂಜಿ ಈತ್ ಪರ್ಬದ ಒಟ್ಟುಕು ಕುಡಂಜಿ ಪರ್ಬ ಒಂದು ಕೆಂಡ ವರ್ಷಗೊರ ಬರ್ಪುನಂಚಿನ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಒಂಜಿ ವಾರ್ಷಿಕ ದಿನ. ಮಸ್ತ್ ಬಾರಿ ಸಂತೋಷ ಉಂಡು. ಐಟ್ಲ ಈ ಸರ್ತಿ 10ನೇ ವರ್ಷದ ಕಾರ್ಯಕ್ರಮ ಬಾರಿ ಗೌಜಿಡ್ ಬಾರಿ ವಿಜೃಂಭಣೆಡ್ ನಡತೊಂದುಂಡು. ಒಂಜಿ ಮೈಟ್ ಯಕ್ಷಗಾನ ಸ್ಪರ್ಧೆ, ನಾನೊಂಜಿ ಮೈಟ್ ಭಜನಾ ಸ್ಪರ್ಧೆ, ಕುಡೊಂಜಿ ಮೈಟ್ ಸಭಾ ಕಾರ್ಯಕ್ರಮ, ಕುಡೊಂಜಿ ಮೈಟ್ ವಿಶೇಷವಾದ ಎಂಜಿನ ಮಂಟ ಭಕ್ತನಕ್ಳಿಗೆ ಏರೆಗ್ಲ ಒಯ್ತ ಮಿತ್ ಮನಸ್ಸಾಯ್ತಿಲ್ಲ, ಓಡೆ ಪೋಯರೆ ಮನಸ್ಸಾಯ್ತಿಲ್ಲ, ಪೋಪುನಂಜಿನೊಂಜಿ ಜಾಗ ಉಂಡು, ಒಣಸು ತಿನಸು ದಯಪಂಡ ಬಡವುಗೂ ಅಡೆ ಪೋಪುನಂದ ಅಲ್ಪ ಆತ್ ಐಟಮ್ ಉಂಡು, ಆತ್ ತಿಂಡಿ ತಿನಸಲು ಮಾತ ದೀತೇರು. ಅಂಚ ಅದು ಖಾಲಿ ಕಲಾವಿದರು ಮಾತಿರ್ಲ ಕಲಾವಿದರ್ನ ಇಲ್ಲಲ್ದಕ್ಲ ಜೋಕುಳು ಮಾತೆರ್ಲ ಬತ್ತದು ಗೊಪ್ಪುನು ಕುದುರೆಡು ಕುಳ್ಳುನು ನಿನ್ನ ಮಾತ ತುನಗ ನಿಜವಾದಲ ಯಕ್ಷಗಾನದ ಕಲಾವಿದರ್ನ ಯಕ್ಷಗಾನದ ಯಕ್ಷಗಾನ ದಿಪ್ಪು ನಾಟಕ ರಂಗ ಬೊಕ್ಕ ದೈವಾರಾಧನೆ ಇದ್ ಬೊಕ್ಕ ಕಂಬಳ ಕ್ಷೇತ್ರ ಇಂತ ಮಾತ ಕಲಾವಿದರೊಂಜಿ ಕಾಮಧೇನು ನೀರು ಕೆಂಡ ಯಕ್ಷಧ್ರುವ ಪಟ್ಲ ಸತೀಶ್ ಅಣ್ಣೆ ಆರೆಗೆ ಎಂಕ್ಲ ನಿಜವಾದಲ ಈ ಜನ್ಮೋಡು ಕಲಾವಿದರ ಎಂಕ್ಲ ಆರಡ ಉಪಯೋಗ ದೇತೊನ್ನಕ್ಲು ಪ್ರತಿಯೊರ್ಲಾರನೊಂಜಿ ಋಣನು ಸಂದಾಯ ಸಾಧ್ಯತೆ ನಾನು ಈ ಮೂಲಕ ಪಣ್ಣೊಂದು. ನಮಸ್ತೆ ಮಾತ ವೀಕ್ಷಕರಿಗಳ ಇಡೀ ಯಕ್ಷಗಾನ ಕಲಾವಿದರ ಪರವಾದ ಕಡಬ ದಿನೇಶ್ ರೈ ಮಲ್ಪ ಸೊಲ್ಮೇಲು. ಇಡೀ ಯಕ್ಷಗಾನ ಕಲಾವಿದೆಯಾದ ಈ ಯುಗೊಟ್ಟು ಅವಳು ಇತ್ತದ ಕಾಲೋಡಿ ಅಲ್ಲಿ ಪುಟ್ಟು ದೇವಂಡ ಎಂಕ್ ಪೆರ್ಮೆ ದಯವಂಡ ಒಂಜಿ ಪೊರ್ತುಡು ಕಲಾವಿದರಿಗೆ ಭದ್ರತೆ ಇಚ್ಚಾಡು. ಇನಿ ಯಕ್ಷಗಾನಡು ಭಾಗವತರಾದ ಯಕ್ಷಗಾನನು ಇಡೀ ಪ್ರಪಂಚದಾದ್ಯಂತ ಅಮೆರಿಕಡು ಸಮೇತ ಯಕ್ಷಗಾನ ಗೊಂಜಿ ಮೌಲ್ಯನು ಐನ್ ತಾರಾ ಮಟ್ಟನು ಬಾರಿ ಮಿತ್ತ ಮಟ್ಟ ಕೊಣದು ಕೊರ್ನಾರು ಎಂಕಲ್ನ ಮೋಕೆದ ಅಣ್ಣೆ ಭಾಗವತರು ಪಟ್ಲ ಸತೀಶ್ ಶೆಟ್ರು. ಆ ರೈತ ಒಟ್ಟುಗು ದಾದ ಮಲ್ತೇರು ಬಂಡ ಕಲಾವಿದರಿಗೆ ಗೊಂಜಿ ಭದ್ರತೆ ಕೊರಡು, ಕಲಾವಿದರನ ಕುಟುಂಬ ಗೊಂಜಿ ಭದ್ರತೆ ಬೋಡು. ದಯವಂಡ ಕಲಾವಿದೆ ದಿನೋಡ್ ದಿನ ಬೇತೆ ಬೇತೆ ಊರುಗು ಪೋಂದಿಪ್ಪೆ ಅಂಚಿನ ಗೊಂಜಿ ಭದ್ರತೆ ಕೊರಡು ಬೊಕ್ಕ ಆಯಗ್ಲ ಒಂಜಿ ಗೌರವ ತಿಕ್ಕೊಡು ಸಮಾಜೋಡು ಪಟ್ ನಿಲೆಟ್ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಸ್ಥಾಪನೆ ಮಲ್ತೇರು. ಐಟ್ ಯಕ್ಷಗಾನ ಕಲೆನ ಮೋಕೆ ಮಲ್ಪಣ ಕಲಾವಿದರನ್ನು ಮೋಕೆ ಮಲ್ಪಣ ಅಂಚಿನ ಕಲಾ ಪೋಷಕರಾದಿಪ್ಪು ಕೊಡುಗೈ ದಾನಿಲಾದಿಪ್ಪು ಇನಿ ಬೇತೆ ಬೇತೆ ದೇಶದ ಬೇತೆ ಬೇತೆ ಊರುದ ಪಂಡ ನಮ್ಮ ತುಳುನಾಡು ಪುಟ್ಟುದು ಬೇತೆ ಬೇತೆ ಕ್ಷೇತ್ರಡು ಸಾಧನೆ ಮಲ್ತದು ಬೇತೆ ಬೇತೆ ದಿಟ್ಟ ಪಣವು ಮಲ್ತನ ಮಲ್ಲ ಮಲ್ಲ ಉಡಲ ಶ್ರೀಮಂತರು ಇತ ಪಣವಿತ್ತನಗಳು ಪೂರ ಶ್ರೀಮಂತರತ್ತು ಪಣವಿತ್ತದು ಏರೆಗನವರಿಗೆ ಹೆಲ್ಪ್ ಮಲ್ಪೊಡು ಪನ್ಪಿನಗಳು ಉಡಲ ಹೃದಯ ಶ್ರೀಮಂತರು ಅಂಚಿನ ಮಾತ ಕೊಡುಗೈ ದಾನಿಲಿನ ಕಲಾ ಪೋಷಕರನ್ನು ಒಟ್ಟು ಮಲ್ತದು ಒಂಜಿ ಪಟ್ಲ ಫೌಂಡೇಶನ್ ದ ಮೂಲಕ ಕಲಾವಿದ ಒಂಜಿ ಭದ್ರತೆ ಅವು ಅಪಘಾತ ವಿಮೆ ಆತಿಪ್ಪು ಅತನ ಒಂಜಿ ಇಲ್ಲದ ಭದ್ರತೆ ಆತಿಪ್ಪು ಇಂಚ ಬೇತೆ ಬೇತೆ ರೀತಿ ಅವು ಸುಮಾರು ಯೋಜನೆಲುಲ್ಲ. ಐತ ಒಟ್ಟುಗು ವರ್ಷಗೊಂಜಿ ಪರ್ಬ ಇತ್ತೆ ಎಂಕ್ಲೆಗ್ ಹಿಂದೂ ಧರ್ಮಡು ದೀಪಾವಳಿ ನಮ್ಮ ದಿನೇಶ ಬಲ್ಲಗಳ ಬೇತೆ ಬೇತೆ ಪರ್ಬಳು ಅಂಡ ಕಲಾವಿದಾಗ ಐತ ಒಟ್ಟುಗು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ದ ಒಂಜಿ ಸಂಭ್ರಮ ಐಟ್ಲಿ ಈಡು 10ನೇ ವರ್ಷದ ಸಂಭ್ರಮ. ಇಂದು ಕಲಾವಿದರಿಗೆ ಮಾತ್ರ ಅತ್ ಕಲಾವಿದರನ ಕುಟುಂಬದಕ್ಲಿಗೆ ಕಲಾ ಪೋಷಕರಿಗೆ ಕಲಾ ಅಭಿಮಾನಿ ದೇವರನಕ್ಲಿಗೆ ಸಮೇತ ಇಡೀ ಬರ್ಪುಲೆಕ ವ್ಯವಸ್ಥೆಯನ್ನು ಮಲ್ತಿದ್ದೀರಿ. ಐತ ಒಟ್ಟುಗು ಒಂದೊಂಜಿ ರಾಷ್ಟ್ರೀಯ ಸಂಭ್ರಮ ಇಡೀ ನಮ್ಮ ತುಳುನಾಡ್ದ ಮಾತ್ರ ಅತ್ತ ತನ್ನ ಒಂಜಿ ನಮ್ಮ ಇಡೀ ಯಕ್ಷಗಾನವು ರಾಷ್ಟ್ರೀಯ ಮಟ್ಟದ ಒಂಜಿ ಸಂಭ್ರಮ. ಆಯ್ತ ಒಟ್ಟಿಗೂ ಬೇತೆ ಬೇತೆ ಸ್ಪರ್ಧೆಲುಲ್ಲ ಬೇತೆ ಬೇತೆ ಭಜನಾ ಸ್ಪರ್ಧೆ ಉಂಟು, ಈ ಮೇಟ್ ಯಕ್ಷಗಾನ ಸ್ಪರ್ಧೆ ಉಂಟು, ಆ ಮೇಟ್ ಸಭಾ ಕಾರ್ಯಕ್ರಮ ಉಂಟು, ಒಂಜಿ ಮೇಟ್ ಕಲಾವಿದರಿಗೆ ಅಪಘಾತ ವಿಮೆ ಉಂಟು. ಐಟ್ಲ ಒಂಜಿ ದಾದ ಗೆಟ್ಟ ಯಕ್ಷಗಾನ ಕಲಾವಿದರು, ರಂಗಭೂಮಿ ಕಲಾವಿದರು, ಐಡ್ದು ದೈವಾರಾಧನ ಕಲಾವಿದರು ಬೊಕ ಕಂಬಳದ ಈ ಕಂಬಳದ ದೆಟ್ಟು ಬೆನ್ಪುಣಗಳು ಇತ್ತೆ ಬೇರೆ ಒಂಜಿ ಮಾಹಿತಿ ಮಲ್ಲೆಕೋ 5000 ಮಿತ್ತು ಜನ ಉಲ್ಲೆರ್. ಆಂಡ ಇನಿ ಐನ್ ಮಸ್ತ್ ಜನ ಉಪಯೋಗ ಮಲ್ತೊಂದುಜೆರ್. ಆಂಡ ಸತೀಶನ್ ಎಂಕಲ್ದ ಪನ್ಪಿನದಾದ ಗೆಡ್ಡ ನಮ ಪಟ್ಲ ಫೌಂಡೇಶನ್ ಹೆಚ್ಚಿನ ಯೋಜನೆ ಕಣಪಣ ಐನ ಐನಾತ್ ಜನ ಉಪಯೋಗ ಮಲ್ತೊಳ್ಳೇದು ಅಂಚಾದ ತೆನ್ನು ಸದುಪಯೋಗ ಮಲ್ತೊಳ್ಳೆ ನಮ್ಮ ಪೆರ್ಮೆದ ನಮ್ಮ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ನಂಕ್ ಬೋಡ ಜಾತಿ ಯೋಜನೆ ಕಣ ಇದ್ದಿದ್ದು ನಮ್ಮನೊಂಜಿ ಭದ್ರತೆ ದೀವೊಂದುಂಡು ನಂಗೊಂಜಿ ಭದ್ರತೆ ಕೊರೊಂದುಂಡು ದೆನ್ನು ಮಾತೆಲ್ಲ ಉಪಯೋಗ ಮಲ್ತೊಂಡು ಕಲಾಭಿಮಾನಿ ದೇವರನಗಲ್ಡ ಒಂಜಿ ಒಂಜಿ ವಿನಂತಿ, ದಯಮಲ್ತ ಇಂಚಿನ ಕಾರ್ಯಕ್ರಮ ಪಾಲ್ಗೆ ತೊಲ್ಲೆ. ಎಂಕ್ಲ ಸಂಭ್ರಮ ಬಜ್ಜಿ ಕಲಾವಿದರ ಸಂಭ್ರಮತ್, ಒಂದು ಕಲಾ ಲೋಕದ ಸಂಭ್ರಮ. ಕಲೆಕ್ ಸಂಬಂಧಪಟ್ಟ ದೇರು ಮಾತೊಲ್ಲೆ ಅಕಲ ಮಾತ ಒಂಜಿ ಪರ್ಪ ಮಾತೆರ್ಲ ಬಲೆ. ದಿನೇಶ ಬಾರಿ ಪೊರ್ಲು ಬಂಡಿ ಬತ್ತನಾಯಗ ಬಡವು ಬಾಜೆಲ್ ಅರಪ್ಪವನ ಬಾರಿ ಪೊರ್ಲು ದೇವಸ್ಥಾನ ಉಂಟು. ತಿಂಡಿ ತಿನಸು ಒಣಸು ಮಾತ ಉಂಟು. ಐತ ಒಟ್ಟುಗು ಜೋಕುಲೆಗ್ ಗೊಬ್ಬ್ಯರ, ಜೋಕುಲೆಗ್ ಬೇಜಾರ ಬಲ್ಲಿ. ಜೋಕುಲೆಗ್ಲ ದಯವಂಟ ನಮ್ಮ ಜೋಕುಲೆಗ್ ಖಾಲಿ ಆಟಕ್ಕೂ ಬಲೆ ಬಂಟ ಬರ್ಪುಜಿ ಇತ್ತದ ಎಲ್ಲಿ ಜೋಕುಲು. ಐಕು ಬಡದ ಜೋಕುಲೆಗ್ ಗೊಬ್ಬುಣಿದ ಒಟ್ಟುಗು ನಮ್ಮ ಸಂಸ್ಕೃತಿನ ಒಂಜಿ ತೆರಿಪಾವನ ಪ್ರಯತ್ನ ಮಲ್ತದೇರು. ಅಂಚಾದ್ ದಯಮಲ್ತ್ ಮಾತೆರ್ಲ ಬಲೆ ಇಂಚಿನ ಅಲ್ಪ ನಮ್ಮ ಓಡಿ ಬರ್ಪುನಿ ಕತ್ತಲೆ ಒಂದ್ ಬತ್ತುಂಡು. ಕಲಾವಿದೆರಡು ಒಂಜಿ ಮಾತೆರಡಲ ಪನ್ಪುಂಡು. ನನ್ನ ಬರ್ಪೇರು ಸನ್ಲ ಬಲೆ ಮಾರೆ. ಅತ್ ನಾಲೆ ಬಲೆ. ದಾಯೆ ದಾಯೆ ಬರ್ಪ ಬರ್ಪ ಪನ್ಪರ್ 325 ದಿನೊಟ್ಟು ಒಂಜಿ ದಿನ ಒಂಜಿ ಉಪಯೋಗ ಮಲ್ತೊಂಡ್ರೆ ತಾನೆ ಏರೆ ಪನ್ಪುಂಡು. ಅಂಚ ದಿನಸ ಈ ಬೈದ ಯಾನ ಬೈದೆ ನಾನದಕ್ಕ ಬರೋಡು. ಬರ್ರೆ, ಬರ್ರೆ. ಅಂಚಾದ್ ದಯಮಲ್ತದ ಎಂಕ್ಲು ನಿಕ್ಲೇನು ಮೋಕೆಟ್ಲೆ ಎತ್ತೊಂದಿಲ್ಲ. ಕಲಾವಿದರ ವಿನಂತಿ, ಇಂಚಿನ ದಯವಂಟ ಎಲ್ಲ ದಾನ ಆಯ್ಬೊಕ್ಕ ದಾದ ಮಲ್ಪುನ ದಿನೇಶ ಕೊಡಬದ ಒಲ್ಲಿ ಕಡಬ ಒಲ್ಲಿ ಕೆನ್ನತ್ ಪಟ್ಲ ಸತೀಶನ್ ನಂಕು ಬಡದಂದೇನ ಮಲ್ತದಿನಿ. ಕಲಾವಿದರು ಮಾತೆಲ್ಲ ಉಪಯೋಗ ಮಲ್ತಲ್ಲಿ. ಒಂಜಿ ದಿನ ಬಲೆ, ಬಜಾರ ಉಳ್ಳೆ, ಜಾಲಿ ಮಲ್ಪುಳಿ, ಪಾಲ್ಗೆ ತೊಲ್ಲೆ. ವರ್ಷ ಇಡೀ ನಮ್ಮ ಭದ್ರತೆನು ಆರು ಬಂಗ ಮತ್ತು ಮಲ್ತೊಲ್ಲೆ, ಉಪಯೋಗ ಮಲ್ತೊಲ್ಲೆ. ನಮಸ್ಕಾರ. ರಡ್ಡ್ ಜನಕ್ಲ ಮಸ್ತ್ ಸೊಲ್ಮೆಲು. ಬಾರಿ ಶೋಕಡ್ ಪಾತೆರ್ಯಾರು. ನಾನಾದ ಎಕ್ಸ್ ರಸಿಕರನ್ ತಿಳಿಪಾಲೆ. Thank you so much. ಧನ್ಯವಾದ.